ಬ್ರಹ್ಮಸ್ಥಾನದ ಪತ್ತು ಸಮಸ್ಯರ್ನ ಕೂಟ ಸೇರ್ದು ಅಂಚನೆ ಜೇವು ಜವಣೆರೆನು ಒಪ್ಪಾತೊಪ್ಪ ಒಂದು ಆನತರೆ ಪೊಣ್ಣನೇರಿ ಒಪ್ಪಾತೊಪ್ಪ ಒಂದು ಪೂರ್ವಿಕರು ನಮ್ಮ ಬೋದಿನ ಬೈಕಾಡ್ದಿ ಪಂಜೀರ್ಲಿಗೆ ಸಿರಿಸಿಂಗಾರಡು ಹೋಮನೇಮದ ಮೆಚ್ಚಿನ ಸಂದಾಯಿತ ಮಲ್ತೊಂದು ಅಪ್ಪೆಸ್ತಾನೊಡುತ್ತಿನ ಮಾಯಕಾರ್ಲ ಕೈಟ್ ಕೈಯಾರ ಗಂಧ ಬಾಯಾರ ನುಡಿ ಪಡೆಪಡು ಬಂಪಿನ ಅಪೇಕ್ಷೆ ಪ್ರಕಾರ ರಾಜ್ಯನು ಎಡಬಲಟು ದಿವೊಂದು ಊರು ಸೇರಾದ ಗ್ರಾಮ ಕರೆಟ್ ಜಾಗೆನು ಮೂರ್ತ ಮಲ್ಪ ಒಂದು ಇಡೀ ಪತ್ತೆ ಕೂಟ ಸೇರ್ತು ಜೇವು ಜವಣೆರು ಒಪ್ಪಾತೊಪ್ಪ ಒಂದು ಆನತಾರೆ ಪೊಣ್ಣನೇರಿ ಒಪ್ಪಾತೊಪ್ಪ ಒಂದು ಕೇನಿ ದಿನ ದೀಮೂರ್ತಡು ನಿಗಲ್ನ ಪವಿತ್ರವಾಯಿನ ಸಾನ್ನಿಧ್ಯದ ಬಡಬಾಕಿಲು ಜಪಡಾಯಿನ ಗಳಿಗೆ ವಿಷ ಇತ್ತಂಡ ವಿಷಪಾನ ಮಲ್ಪನ ಗರುಡನ ಬಾಯಿಪಾಡ್ದು ಅಮೃತಗಳಿಗೆನೆ ಸಿದ್ಧಿಯೋಗ ಮಲ್ಪ ಒಂದು ರಾಜ್ಯಡು ನಲ್ವೇರ್ ದೇವರನ ಪಾದಪತ್ತು ಒಂದು ಒಂಜಿ ರಾಜ್ಯ ನೂಲು ಪಾಲು ಸಮಸ್ಥಾನ ಮಡಸ್ಥಾನ ಸಾರಾಳು ರಡ್ಡಪಟ್ನ ನಾಲ್ಕರೆ ನಂಬಿ ಕುಟುಂಬದ ಪೊತ್ತೆ ನಾಲ್ಕರೆ 10 ಕೂಟ ಸೇರೊಂದು ನಿಗಲ್ನ ಹೊರಬಂಡಾರನು ಪೂಪಿಂಗಾರಡು ಐತ ಸಿಂಗಾರ ಮಲ್ಪಾದು ಧೂಪ ದೀಪ ನೈವೇದ್ಯದ ಪೂಜೆ ಪುರಸ್ಕಾರನು ಸಂದಾಯಿತ ಮಲ್ತೊಂದು ಅಂಚನೆ ನಿಗಲ್ನ ಹೊರಬಂಡಾರನು ಪತ್ತೆ ಕೈಟು ದೆರ್ತುಗೊರ್ದು ಅಂಚನೆ ರಾಜ್ಯ ತೇಜವೊಂದು ಮಾಯಮಾತ್ಮೆಯೊಂದು ಇಡೀ ಪತ್ತೆ ಕೂಟ ದಿಬ್ಬಣ ಒಂದು ಕಟಿಸಾನ ಬಿಡ್ತು ಅಂಗಾಣ ಜತ್ತೊಂದು ನಾಗಬೆರ್ಮೆರೆ ಬೇಟಿಯ ಒಂದು ಎಡತುಡಿ 1,000 ಬಲತುಡು ಬಲ 1,000 33 ಕೋಟಿ ದೇವರನ ಗಂಧಗಣಗುಲೆಗು ಬಂಡಡು ಸದುತ್ತಾರ ಮಲ್ಪ ಒಂದು ಬಾರಬಾಡಿ ಬಾಕ್ಯಾರು ಬಾಡಿ ಗಜಗಂಬ ಏರಿ ಗೊಂತಾಲ ಚಪ್ಪರುಗು ಬೊಗ್ಗು ಬಿದಡ್ದು ಅಮೃತಗಳಿಗೆಡೆ ಏರಿ ಬಂಡಾರನು ಅಮೃತಗಳಿಗೆಡೆ ಕೂಟಾಯಿ ಮತ್ತಾರ್ನೆಡೆ ಅನುಷ್ಠಾಂಗ ಮಲ್ಪ ಒಂಬತ್ತಿನ ಸತ್ತೆಲೆಗು ಆದೇಕಿದ ಚಾಕರ್ದ ಒಂಜಿ ಕುಲವಂಶನು ಕೊಡಿಯಡಿಲೆಪಡಾದು ಮೂಜಿ ತಕ್ಕನೆ ಎಣ್ಣೆ ಕೊರ್ತು ಸ್ವಾಮಿ ನೆರಡು ಜಲಕ ಮಲ್ಪಾದು ಮಾಯದ ತುತ್ತಾದು ಅಂಗಶುದ್ಧ ಆಭರಣ ಜರಿತೊಂದು ಸಿರಿ ಸಿಂಗಾರಡು ಭತ್ತದು ಮೈ ಒಯ್ತದು ಉಸುದು ಅಹಂಕಾರದ ಬಲಿಗಗ್ಗಾರದ ನೇಮಡು ಆಯ್ನಂಚಿತ್ತಿನ ಮಾಯಲು ಬತ್ತಿನಗಳಿಗೆ ವಿಷ ಇತ್ತಂಡ ವಿಷಪಾನ ಮಲ್ಪನ ಗರುಡನ ಬಾಯಿಪಾಡ್ದು ಅಮೃತಗಳಿಗೇನೆ ಶುದ್ಧಿಯೋಗ ಮಲ್ಪ ಒಂದು ರಾಜ್ಯೋಡು 40 ದೇವರನ ಪಾದವತ್ತು ಒಂದು ಅಮೃತಗಳಿಗೆಡೆ ಪರಿಪೂರ್ಣಗಳಿಟ್ಟು ಆವೇಶ ಬತ್ತದ ಆವೆರೆ ತಕ್ಕತ್ತಿನ ಪೊರ್ತುದ ಬೇಲೆನು ಪೊರ್ತುಡು ಮಲ್ಪಾದ ಕೊರಡು ಬಂದು ಒಂದು ರಾಜ್ಯ
കിലോമീറ്ററിനകത്ത് നിർത്തി